just too hard to move when you're standing right there. It's just too hard to walk away and leave it like that. Can we give it one more night? Just one more night. One more night. One more night. Just one more night. ನಮಸ್ಕಾರ ಮತ್ತೆ ರೆಂಚಲ್ಲ ಮಸ್ತ್ ಟೈಮ್ ಹುಡ್ಬೇಕು ಯೂಟ್ಯೂಬ್ ಬರಂದು ದಾಪ ನಾನು ಹೋಮ್ ಕ್ವಾರಂಟೈನ್ ಇತ್ತೆ ಸೊ ಇನ್ನೆಂಕ್ ಬಿಡುಗಡೆ ಒಂದು ಜೈಲಿರ್ದು ಬಿಡುಗಡೆ ಅಂತ ಫೀಲ್ ಆವೊಂದು എൻ്റെ ಸರ್ಟಿಫಿಕೇಟ್ ಬತ್ತು ನೆಗೆಟಿವ್ ಉಂಡು ಸೊ ನೋ ಪ್ರಾಬ್ಲಮ್ ಇಂಥ ವೀಡಿಯೋ ದಾದ ಬಂದು ನಿಮಗೆ ಫಸ್ಟ್ ಒಂದು ವೀಡಿಯೋ ತುದಿತ್ತ ಒಂದು ನಾನು ತರಕಾರಿ ಮತ್ತು ಮಲ್ದಿನ ಮತ್ತಿತ್ತ ಮಲ್ಲ ಆತನು ಈಗ ತೂವೊಂದು ಪರಲೆ ಮಲ್ಲ ಆತನು ಲತ್ತಂಡೆ ಆತನು ಬೆಂಡೆ ಪೀರೆ ಹೊರತ ಮತ್ತು ಕೊಯ್ದಾಂಡು ಕೈಪು ಹೆಂಗೆ ಪಿದೇ ಬರೀತಿದ್ದಿ ಮತ್ತು ವೀಡಿಯೋ ಮಾಲ್ ಬರೀತಿದ್ದಿ ಸೊ ಒಂಜಿ ಕಿಂಜ ಮಟ್ಟದ ಹಾರ್ಡ್ ವರ್ಕ್ ಮಾಡಿದ್ದೀನಿ ಕೀತ್ ಸಕ್ಸಸ್ ತೆಗೆದನು ಖಾಲಿ ಒಂಜರ ತಿಂಗಳು ವರ್ಕ್ ಮಾಡಿದ್ದೀನಿ ಎಂಚ ಆತಂತ ಲತ್ತಂಡೆ ಆತನು ಬೆಂಡೆ ಕಡೆ ಬರೋ ಕೊಯ್ಯೆ ಬೆಂಡೆ ಆತನು ಪೀರೆ ಮುಡಿ ಆತನು ಇನ್ನು ಮತ್ತು ಪೀರೆ ಹಾಳಾತನು ನೋ ಪ್ರಾಬ್ಲಮ್ಸ್ ಸೊ ಒಂದು ಪೀರದ ಒಂದು ಲತ್ತಂಡದ ಫುಲ್ಲು ಲತ್ತಂಡ ಆತನು ಸೊ ಗೈಸ್ ಒಂದು ಪೀರದ ನಿಕುಲು ತೊಗೊಂದುಲ್ಲಾರ ಹೂ ಮತ್ತು ಹೋಗ್ತೀನಿ ಒಂದು ಪೀರದ ಗಿಡ ಒಂದು ನಾನು ಖಾಲಿ ಮೂಜಿ ಗಿಡ ನಾಡ್ತೀನಿ ಹೆಂಗೆ ಕಿತ್ತೋರ್ತೆ ಒಂಜಿ ನಲೈನ್ ಪೀರೆ ಮಲ್ಲ ಮಲ್ಲ ಕೊಯ್ದು ಕೈಪ್ ಮಲ್ ಪರ ಆತನು ಇತ್ತೆಲ್ಲ ಮುಡಿ ಸುಮಾರು ಬಿಡ್ದು ಮೂಲಂಜಿ ಮೂಲು ಅಲ್ಪಂಜಿ ಬಗ್ಗೆ ಕಡೆ ವೀಡಿಯೋ ಬರ್ತೀಯರವು ಸೊ ಪೀರ್ಯದ ಪಕ್ಕ ಲತ್ತಂಡದ ಪ್ರೊಡಕ್ಷನ್ ಜಾಸ್ತಿ ಇಂಕೆನ್ನು ಲೆಕ್ಕೊಂಡು ಅವು ಐಕ್ ದಾಲ ಇಜ್ಜಿ ಗೊಬ್ಬರ ಒಂದು ದಾಲ ಹತ್ತು ಬೋರ್ಡ್ ಒಂದು ಇಜ್ಜಿ ಇತ್ತೆ ದಾಲ ದಾಲ ಒಂದಿಲ್ಲ ಫಾರ್ದಿ ಜೈಗಲಿ ಖಾಲಿ ನಡ್ದು ಬಿಡ್ತೀನಿ ಬಕ್ಕ ನಡು ಬಿಡ್ದು ಬಿಡ್ತೀನಿ ಮಣ್ಣು ಪಾಡ್ನಿ ಆತಿ ಬಕ್ಕ ಬರ್ಸೋಗಿ ನೀರು ಮತ್ತು ಬರ್ಸದೇನೆ ಬಕ್ಕೊಂಜಿ ಗೋಮೂತ್ರ ಬಕ್ಕ ಬೊಂಜದಕ್ಕೊಂದಿತ್ತೆ ಆತಿ ಬಕ್ಕ ದಾಲ ಇಜ್ಜಿ ಸೊ ಮಸ್ತ್ ಈಸಿ ಇಟ್ಟುಂಡು ಸೊ ತುಲೆಗುಲ್ ಜಸ್ಟ್ ಇತ್ತೆ ಹಂಗೆ ಕೊಯ್ನ ಲತ್ತಂಡೆ ಫ್ರೆಶ್